ನವೀನ್ ಕುಮಾರ್ ಭಂಡಾರಿ ದಂಪತಿಲು ಬೊಕ್ಕ ಇಲ್ಲದಕಲು ಮಹಾತೋಬಾರ ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವಲ್ಯದ ಗರ್ಭಗುಡಿತ ಪ್ರಧಾನ ದಾರಂದಗ್ ಬೊಳ್ಳಿದ ಮುಚ್ಚಿಗೆ ಸಮರ್ಪಣೆ ಮಲ್ತುದೇರು. ದಾರಂದದ ಮುಚ್ಚಿಗೆಗ್ ಸುಮಾರು 80 kg ಬೊಳ್ಳಿ ಗಲಸುದೇರು. ಶ್ರೀ ಮಹಾಲಿಂಗೇಶ್ವರ ದೇವಲ್ಯದ ದುಂಬುದ ಕಾರ್ಯನಿರ್ವಹಣಾಧಿಕಾರಿ ಬೊಕ್ಕ ತಾಲೂಕು ಪಂಚಾಯತ್ ಕಾರ್ಯನಿರ್ವಹಣಾಧಿಕಾರಿ ನವೀನ್ ಕುಮಾರ್ ಭಂಡಾರಿ ಬೊಕ್ಕ ಇಲ್ಲದಕಲು ಬೊಳ್ಳಿದ ಮುಚ್ಚಿಗೆ ಸಮರ್ಪಣೆ ಮಲ್ತುದೇರು. ದಾರಂದದ ಮುಚ್ಚಿಗೆದ ಬೇಲೆ ಮಲ್ತಿನ ಮುಳಿಯಾ ಜ್ಯುವೆಲರ್ಸ್ ಸಂಸ್ಥೆರ್ದು ಕಾಂಡೆ ಮೆರವಣಿಗೆದ ಒಟ್ಟುಗು ಪೊಸತು ಬೊಳ್ಳಿ ಮುಚ್ಚಿಗೆನೆ ದೇವಲ್ಯಗು ಕಣತೆರು ಬೊಕ್ಕ ದೇವಲ್ಯದ ಸತ್ಯಧರ್ಮ ನಡಿಟುದಿದ್ದು ಸಮರ್ಪಣೆದ ಅರಿಕೆಯನ್ನು ಮಲ್ತೊಂಡಿರು. ಈ ಸಂದರ್ಭಡ್ ಮಾಣಿಲ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ, ದೇವಲ್ಯದ ವ್ಯವಸ್ಥಾಪನಾ ಸಮಿತಿದ ಗುರ್ಕಾರ್ ಕೇಶವ ಪ್ರಸಾದ್ ಮುಳಿಯಾ, ಸದಸ್ಯರು ಬೊಕ್ಕ ಮಾಜಿ ಶಾಸಕರಾಯಿನ ಸಂಜೀವ ಮಠಂದೂರು ಅತ್ತಾಂದೆ ಬೊಕಲ 1 ಜನ ಭಕ್ತರು ಒಟ್ಟುಗಿತ್ತರು.